ಭಯಂಕರ ಉಮಿಲತ್ತ ಮಾರ್ರೆ. ಉಮಿಳಿಗೆ ಬರೋ ಪೋಡಿಯನ್ನ ಆವ. ಉಮಿಲಗ ಪೋಡಿಂದ ಆವ ಈ ದಾದ ಅನ್ಪಾರ ಸ್ವಾಮಿ. ಉಮಿಲಗ ಪೋಡಿಯನ್ನ ಜನಕ್ಕಲು ಉಳ್ಳೇರ. ಏರು ಪೋಡಿ? ಓ ದೇವೇರೆ, ಇದಕ್ಕೆ ಮೂಜಿ ಮೂತ್ರಿಲ್ ಏನ ಗೊತ್ತುಂಡ? ಏ, ಮೂತ್ರಿಲ್ಲ ಅತ್ತಿಯ, ಮೂರ್ತಿ. ಮೂರ್ತಿಲ್, ಅವೇ ಮೂಜಿ ಮೂರ್ತಿಲು ಆಯ್ತು. ಒರಿ ಈಶ್ವರ ಬೇರುಲ್ಲೇರತ್ತ. ಈಶ್ವರ ದೇವಿ. ದೇವೇರು. ಆರು ಕೈಲಾಸ ಹೋತನ ದಾನೆ. ಆರ್ನ ಜಾಗ ಇಪ್ಪುನ ಜಾಗ ಅವೇ. ಅತ್ತೆ. ಮಗ. ಆರ್ನ ಜಾಗ ಅವಳು ನೇರ್ವಣ್ಣಿ ಇರೇಗು ಆರು ಇತ್ತನಂದೆ ನಮ್ಮ ಪಂಜದ ಗುಡ್ಡ ತೋಜ್ಜ ಅಲ್ಪ ಕೊಡಿಟ್ಟಿತ್ತನಂತ. ಅಂದ. ಆರು ಉಮಿಲ್ಗೆ ಬೋಡಿದ ಅಡೆಬೋದು ಕುಲ್ಲುದಿನತಿ. ಅಲ್ಪ ಉಮಿಲ್ ಬರ್ಪುಜಿಗೆ ಎತ್ತರತ್ತ. ಆವಡಪ್ಪ. ಆರು ಮಾತ್ರನ ಇರೇಗ ಬಿರ್ಮುದೇವರನ್ನ ಗುರ್ತಾಯ್ತ? ವಾ ಅಂಕರ್ ಜಲ್ದ. ಛೇ, ಶಿಷ್ಟಿ ಮಲ್ಪೇರತೆ. ಬ್ರಹ್ಮದೇವರು. ಬ್ರಹ್ಮದೇವರು. ಆರು ಸತ್ಯಲೋಕಡಿತ್ತನ್ನ. ಸತ್ಯಲೋಕ ಹೊಡೀತ. ಸತ್ಯಲೋಕಡಿತ್ತನತ್ತು ಆರು ಮೂಲೆ ಇತ್ತನಾಗೆ. ಆರ್ಲ ಉಮಿಲಿಗೆ ಪೋಡಿದೆ ಅಂಚಿ ಪೋಯಿನು. ಅಂದ. ಅಂದಪ್ಪ. ಹಾ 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 ಅಂಚ ಮೂಜಿ ಮೂರ್ತಿಲೇ ಪೋಡಿದರಿಗೆ. ನಾರಾಯಣ ದೇವರು. ನಾರಾಯಣ ದೇವರು ಆರು ಕಡಲು ಪೋತಂದಾಯಿ. ಆದಿಮಾಯ ಅಪ್ಪಣೆ ಅಂತ. ಆದಿಮಾಯನ ಅಪ್ಪಣೆ ದಾಲಜ್ಜಿ ಏರ್ ಬನ್ನ ಆದಿಮಾಯನ ಅಪ್ಪಣೆ. ಆದಿಮಯ್ಯ ಅಪ್ಪಣೆ. ಅಪ್ಪಣೆತ್ತಿ. ಬೊಗ. ಆರು ಉಮಿಲಿಗೆ ಪೋಡಿದೆ ಕಡಲು ಕುಲ್ಲುದ್ರ ಈ ಉಮಿಲ್ ಕಡಲ್ ಬರ್ಪುಜಿ ಅಲ್ಲಿ ದೇವರಿಗೆ ಜಮಕ್ಕ ಬಂದೇ ಹೋತು ನಾವು. ಕಡಲ್ಗೆ ಉಮಿಲ್ ಬರ್ಪುಜಿನ್ ಗೊತ್ತಾದ್ರೆ ಹೋದಲ್ಪ ಕುಲ್ಲುದಿನಿ. ಅಂಚ ಉಮಿಲಿಗೆ ಈರ್ ಪನ್ಪರ್ ನರಮಣಿ ಒಂಜಿ ಉಮಿಲ್ ಬೋಡಿನ ಮಾರ. ನಿನ್ನ ಅಂದಾಜಿ ಅಂಚ. ಅಂಚ ಎನ್ನ ಅಂದಾಜಿ ನತ್ತೆ. ಎನ್ನ ಮುದಕ್ಲು ಅಂಚ ಪಣಂತೇರಿ ಬೊಕ ಯಾಲ್ ಐನೆ ಬಕುಲ್ ಬೊಕ ದಾದ ಸೈಪುನ ಆಂಡೆ. ನಮಸ್ಕಾರ ಸ್ವಾಮಿ. ನಮಸ್ಕಾರ. ಎನ್ನ ಗುರ್ತಾನ? ಏರಪ್ಪ ಏರ? ಯಾರತ್ತೆ ಪಯ್ಯ ಪಯ್ಯೆ. ಆ ಪೂಜಾರಿ ಪೂಜಾರಿ. ಪೂಜಾರಿ ಅಬಿ. ಅಯ್ಯ ಪೂಜಾರಿ. ಅವೆ ಅವೆ ಈರಿ ಇರಂಚೂರು ಎಲ್ಲಿ ಅಂತಾರ ಅನ್ನದಿ. ದಯ್ ಪೂಜಾರಿ ಬಂದ್ರೆ ಎಲ್ಲಿ? ಪೂಜಾರಿ ಬಂದ ಎಂಕ್ಲು ಅವು ದಾಯ ಗೊತ್ತುಂಡ ಇರಿಗೆ ಎಂಕ್ಲೇನು ಪೂಜಾರ್ಲೊಂದು ಮನ್ಪುನಿ. ದಯ್. ಎಂಕ್ಲು ತುಂಬ ಬಾರಿ ಮಲ್ಲತಿ. ಮಲ್ಲ ಬಂಡ. ಮಲ್ಲ ಬಣ್ಣ ಪೂಜಾರ್ಲು ಬಂಡ ಎಂಚಿನ. ಎಂಚಿನ. ಎಂಚಿನ ಇತ್ತೆ ಈರು ತುಳುಟ್ಟು ಬಣ್ಣಗ ಪೂಜಾರ್ಲೊಂದು ಮನ್ಪಾರು. ಪೂಜಾರಿಂದ ಬಂಡ ಅವು ಎಂಚಿನ ಆತ ಎಲ್ಲಿ ವಿಷಯನ. ದಾದೊಂದು ಗೊತ್ತು. ಮಲ್ಲ ಮಲ್ಲಕುಲು ಆ ಮಲ್ಲ ಮಲ್ಲ ಶಬ್ದ ಪನ್ಪುಡ ಕೆಂದಿದ್ದಾರೆ. ಎಂಚ? ಪೂಜೆಯನ್ನು ಮಲ್ಪುಡೆ ಪೂಜಾರಿ. ಪೂಜಾರರು. ಆ ಬೊಕ ಎಂಕುಲು ತುಂಬ ಪೂಜೆ ಮಲ್ತೊಂದಿತ್ತನಿ. ಅಂದ. ಬೊಕ ಹಾ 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 ಎಂಕಲ್ನ ಆ ಮುಂದೇನು ತುವರ ಐತೆ ಕೆಲವರಿಗೆ. ಅಂತ. ಅಂದಪ್ಪ. ಹಾ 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 ಎಂಕ್ಲೇನ್ ತುವರ ಅಂದ ಎಂಕ್ಲೇನ್ ದೇವಸ್ಥಾನ ವೈತ್ ವಿಧ ದಕ್ಕಿನಿ ಬಟ್ರ್ ನಕ್ಲೇನು ಲೈ ಹೋಗ್ತಾನೆ. ಹಾ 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 ಆಂಡತ್ತ. ಎಂಕಲ್ ಮಾತ್ರ ಆ ತೀರ್ಥ ಕೊರ್ಪನೆ ಒಂಜಿ ಬುಡ್ಜಾತ. ಇತ್ತೆ ಒಲಗರು. ಇತ್ತೆ ಎಂಕುಲು ತಾರಿದ ಮುದ್ದೆ ಇದು. ಹಾ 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 ತುಂಬ ದೇವಸ್ಥಾನದ ಉಲಾಯ್ಕೊರಂತ ತಾರಿದ ಮುದ್ದೆ ಇಟ್ಲ. ತೀರ್ಥ ಕೊರ್ಪ ಬೊಕ್ಕ ಕೆಲವೇರು ಪನ್ಪೇರು ಎಂಕ್ಲೇನು ಸುವರ್ಣೇರು ಬಣ್ಣ ಗೊತ್ತುಂಡರಿ? ಸುವರ್ಣ ಕಂಡೆ. ಕಂಡೆ ಸುವರ್ಣ ಬಣ್ಣ ಬಂಗಾರದ ಲೆಕ್ಕಂತನ ಮನಸ್ಸು ತಕೊಂಡು. ಸುವರ್ಣ. ಆ ಸುವರ್ಣ ಪಂಡ ಎಂಕ್ಲೆಗೆ ಪನ್ಪುನಿ. ಬೊಕ್ಕ ಕೆಲವೇರು ಬೈದ್ಯರಿಂದ ಮನ್ಪೇರು. ಅಂದ ಬೈದ್ಯರು ಬೈದ್ಯ. ವೈದ್ಯರಿಂದ ಬಂದ ಅವು ವೈದ್ಯಂದ ಅರ್ಥ ಶಬ್ದದ ಅರ್ಥ ವೈದ್ಯತ್ತವು. ಬಗ. ಅವು ಸುರುಕು ಎಂಕ್ಲು ವೈದ್ಯರ್ನ. ಅದು ಕೊರ್ಪ. ಹಾ ಮರ್ದುಕೊರಂತ ಎಂಕ್ಲೆ ಎಂಕ್ಲು ಒಂಜಿ ನಮೂನೆ ಎಲ್ಲೇ ಮಟ್ಟದ ಏಡ್ದ ಲೆಕ್ಕ ಎಂಕ್ಲೆಗೆ ತಪ್ಪು ತೂನ ಗೊತ್ತಾಪುಣ ತಮ್ಮ ಇಂಚಿನನೇ ತಪ್ಪು ಮರ್ದು ಆಪುಣ ನಾಡ್ದೆ ಮನ್ಪ. ಎಂಕ್ಲು ಕೊರ್ನವು ಎಂತಿನ ಕೊರ್ನಲ್ಲ ಅವು ಮರ್ದಿಗೆ ಆಪು. ಆತ. ಆತು ಕೈ ಪಲಿಪು ಎಂಕ್ಲು ಹಾ ಅಂಚ ವೈದ್ಯರು ಇಂತನಿ. ಈ ಮಲ್ಲ ಮಲ್ಲ ಕೆಲವು ಜಾತಿ ದಕ್ಕಲು ಪೂರ ಎಂಕ್ಲೇನು ವೈದ್ಯರು ಇತ್ತನೇನು ಅಡಿಗೆ ವೈದ್ಯರು ಮಂತು ಮಾಡಿ. ಅದು. ಆತೆ ದಾದ ಅನ್ಪುಂಡು. ಪಂಡ್ರೆ ಬೋಂಡಂ ಬೇರೆ. ನಮ್ಮ ನಮ್ಮ ಜಾತಿದ ವಿಷಯ ಇತ್ತೆ ನಲ್ಲ ಪನೋಡ. ಎಂಕ್ಲೇನು ಬಿಲ್ಲವೇರು ಅನ್ಪೇರು. ಎಂಕ್ಲು ಬಿಲ್ಲವೇರ. ಬಿಲ್ಲವೇರ ಎಂಕ್ಲು. ಮಗದ. ಈರು ಮಲ್ಲ ಮಲ್ಲ ಇಂದು ಗ್ರಂಥೋಡ ಪೂರ ಓದಲೆ. ಅಂದ. ಎಂಕ್ಲು ಬಿಲ್ಲವೇರ ಅತ್ತ. ಬೊಗ. ಎಂಕ್ಲು ಬಳ್ಳವೇರು. ಬಲವ ಬಣ್ಣ. ಬಳ್ಳವೇರು ಬಣ್ಣ ಬಾರಿ ಗೊತ್ತಿತ್ತು ನಕಲೊಂದು ಎಂಕ್ಲೆಗೂ ಗೊತ್ತಿದ್ದನ್ನ ವಿಷಯನೇ ಇಜ್ಜಿಗೆ. ಅಂಚ ಇತ್ತು ನಾವು ಯಾರ ನಂಜಿದು ಎಂಕ್ಲೆ ನಾಡಿಗೆ ಬಿಲ್ಲವೇರು ಮಲ್ತೇವೆ. ಆತಿ. ಆಚೆ ತಾತ ಅಲ್ಕೊಂಡು ನಮಕ್ಕ ದೇವೇರು ಮುಂದೋಡು ಬರೀ ನಾವು ತಪ್ಪುನ ಬಲ್ಲೆ. ಆತೆ, ಆತೆ. ಅಂಚ ಯಾನು ಮೂಲು ಪಂಜಸಿ ಮೆಡಿಪುನಯ್ಯ. ಹಾ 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 ಬಾರಿ ಒಂಚೂರು ಕಂಡ ಬಟ್ಟೆ ಕಾರ್ಬಾರ್ದೆ ಇದು. ಬಾರಿ ಜಾಗಗಳು ನೋಡು. ಇತ್ತಪ್ಪ ದುಂಬು ಅಂತ ಕಾರ್ಬಾರ್ದೆ. ಹಾ ಹಾ ಪಂಜದ ಅರಸುಲೆಗೆ ಬರೋ ಒಂಚೂರು ಮುಟ್ಟ ಇತ್ತೆ. ಹಾ ತಾತ ಅಲ್ಪುಣು. ಈ ದುಂಬು ಬತ್ತನ ಕೆಬಿಡ್ದಲ ಬೊಕ್ಕ ಬತ್ತನ ಕೊಂಬುಗು ಬಿಲೆ ಜಾಸ್ತಿ ಆಯ್ತು. ಅಂದಪ್ಪ. ಅಂಚೆನೆ ಪಂಜಾಡ್ಲ ಆತಂಡು. ಪುರ ಕೆಲವು ಕೋಟೆ ಮುರಾನಿ ಪುರ ಬತ್ತನವು ನಮನು ಅಲ್ಪ ಜನಕ್ಕೆ ನಮಕ್ಕೈತೆ ಆವಡುಂದಾಲಜ್ಜಿ ಬನ್ಕ. ಅಂಕ ಆಸ್ತಿಜ್ಜ. ಆತಿ ಬೆಂದು ತಿನ್ನ ನಾನು ಕಂಡಂಡು ಇರಿಯಾಕಲು ಮಲ್ತೀತ ನಾವು. ಅವತ್ತನ್ನ ತಾರಿ ಉಂಡು ಒಂಜಿ ಅಜಿಪ ಅಲ್ಪ ತಾರಿ ಉಂಡು. ಇಂದೇ ಯಾನ್ ಇರಡೊಂಜಿ ವಿಷಯ ಪನೋಡಯ್ಯ. ನರಮ್ಮಣಿ ಮಣ್ಣಡು ಪೊರುಂಬುನ ಏಪ ಮುಟ್ಟ ಪೊರುಂಬುವೆ ಆಯ್ ರಡ್ಡು ನುಪ್ಪು ತಿನ್ಪೆ. ಈರೆಗ ಅಧಿಕಾರ ಪುರ ಏತ್ ದಿನ ಸ್ವಾಮಿ ಎಲ್ಲ ಒಂಜಿ ಕೈಕಾರದ ನರಂಬು ಅಂಚಿಂಚ ಅಂದ ನರಮಣಿ ಬೋಡೆ ಅತ್ತೆ ಪಕ್ಕಡೆ ಆಯ್ಜ ಅಂಚ ಇನ್ನಿತ್ತೆ ಮೂರ್ತಿಗೆ ಬಂದದ್ದು ಬಿದಾಡ್ದೆ ಅಂದು ಅಂದು ಅಂಚ ಆಯ್ತ ನಮ್ಮ ಬುಡೆದಿರ ಒಂಜಿ ಪಾತ್ರ ಪನೋಡ್ಚ. ಛೀ ಈರ್ ಎಂಚಿದೆ ಯಾನ್ ಅಂಚ ಉನ್ನ ಯಾನ್ ವೈಲ್ನ ಯಾನ್ ಎನ್ನ ಒಂದು ಪನ್ಪುಜಿ ಆ ಆ ಬೊರ್ಚಿ ಬುಡೆದ್ದಿಲ್ಲ ಎನ್ನನು ಅವು ನಮ್ಮ ಬೊರ್ಚಿ ಆನು ಅಂಚ ಅಲ್ಲೊಂಜಿ ಪಂಡದು ಯಾನ್ ಮೂರ್ತಿ ಬಿದಾಡ್ದೆ. ಆ ದಾರ್ವ ಇಲ್ಲದಂಚಿ ಪೂರ ಒಂಚೂರು ಜಾಗ್ರತೆ ಯಾನ್ ಮೂರ್ತಿ ಬೋದರ್ಪೆ ದಾನೆ. ಹಾ ಬಯ್ಯದ ಬಂದದ ಪೂರ ಕಂಜಿ ಚಟಿನಿ ಪೂರ ಮಲ್ತಿಲ್ಲ ಅದೇ ಏರಿಯಾ ಏರಿಯಾ ಎಂಕಿ ಎದುರುದು ತಾಗುನಲ್ಲ ಪಿರವ್ರದ್ದು ತಾಗಿನಿ ಏರಿಯಾ. ಕಣ್ಣದೊಜ್ಜಿ ಇದೆ. ಏ ಏ ಕಣ್ಣದೊಜ್ಜಿ. ಏನಿದು? ಕಣ್ಣದೊಜ್ಜಿ. ಬಾಯ್ದು ಮಾತಾಡೋದು. ಬಾಯ್ಡು ಮಾತಾಡೋದು. ಬಾಯ್ದು ಮಾತಾಡೋದು. ಆಯ್ ಕಣ್ಣೆತ್ತಿ ನಿಂತು ಸಣ್ಣ ಸೂಕೊಡ್ಲಕ ಮುಲ್ ಕೂಡ ಒಂದು can ಹೋಯ್ತೀನಿ ನಾನು ಮರಳು ಬರ್ತಿಲ್ಲ. ಯಾಕಂದ್ರೆ ಬಾರಿ ಬಾರಿ ದಾನಿ ಮಲೆ ಪುಣ್ಯದಾನಿ. ಅದೇ ನಿಕ್ಲೆಗೆ ಎನ್ನ ವಿಷಯ ಗೊತ್ತಿದ್ದ? ಎಂಚಿನ ವಿಷಯ? ನಿಕ್ಲು ಇತ್ತ ಎನ್ನ ಮೈ ಮೇಯ್ಕ ಕೈವಾಡಿ ಅರತ ಅಂದು ಯಾನ ದಲ ಆತ ಒಂಜಿ ಬಜಿ ಪರ್ಪಸ್ ನಾನು ಪಡ್ಪೋಸ ತಂದಿಂಚಿನ ಯಾನ್ ಅದೇ. ಇಂದ ಈ ಏತ್ ಪಡ್ಪೋಸ್ ಒಂದು ಆ ಬುಡೆದಿನ ಸರಂಗದ ತುಂಡು ತುಂಡು ಅಂತ ಇಂದ ಎಂಕ್ಲೆ ಕೊಂಚ ಜನ ತೀರ ಬಿದಾಡ್ನೆ ಎಂಕ್ಲೆ. ಏರೇನಿ ಏರೇನಿ ಆತ ಮಲ್ಲ ಜನ. ಆಯ್ ಪಯ್ಯ ಪಯ್ಯೆ. ಪಯ್ಯೆ ಪಯ್ಯೆ. ಪಯ್ಯ ವೈದ್ಯನ. ಪಯ್ಯೆ ವೈದ್ಯ ಎಜ್ಜೆ ನಿನ್ನ ಮೂಕದ ಹೊಟ್ಟೆಯಿಂದ ಬಿಡ್ತೇನೆ ಪಯ್ಯೆ. ಆ ಬಚ್ಚಿ. ಎಜ್ಜೆ ಎಜ್ಜೆ ಎಜ್ಜಿನ ಬಚ್ಚಿಯ. ಅಯ್ಯ ಬಚ್ಚಿ. ಎಜ್ಜಿನ ಬಚ್ಚಿ. ಕುಯ್ಯನ್ನೇ ಉಳ್ಳೆನಾ? ಕುಯ್ಯನ್ನೇ. ಅಂದು? ಕುಯ್ಯನ್ನೇ. ಈ ಜೋರ್ ಮಾಡ್ಬಿಡಿ ಕಂಬೆ. ಏ ತಣ್ಣಗೆ ಪತ್ತೆ ಜೋರ್ ಮಾಡ್ಕೋಣ. ಆಂಡಿ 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 ಆಂಡಿ. ತಾನೆ? ಅವು ಬೊದುಂಬಟ್ಟೆ. ತಾನೆ ಸ್ವರ ಸಮಾಧಾನ ತಾನಂಬೆ. ಬಾರಿ ಬಂತು, ಬಾರಿ ಬಂತು, ಬಾರಿ ಬಿಟ್ಟು ನಾನು. ಯಾನು ಏತು ಬರ್ತುಗಳ ಒಂಜೇಲ ಕೈ ಪೂಜಿ. ದಾನಿ ದಾನಿ ಹಾ. ಕೇಂದ್ರ ಗುತ್ತರ ಬರ್ಲಿ ಪಯ್ಯನ ಗುರ್ತಂಡ. ಪಯ್ಯ ವೈದ್ಯರನ್ನ ಗುರ್ತಂಡ. ಪಯ್ಯ ವೈದ್ಯರ ಗುರ್ತ. ಗೊತ್ತಂಡ ನನ್ನ ಗೊತ್ತ ಇಪ್ಪು ಇಪ್ಪಂದೆ ಇಪ್ಪು ಮಾರೆ ಆಯ್ನ ಪೂರ ನಿಖಲ್ದ ಬಂದ್ರೆ ನಿಖಲನ್ನ ಕುಟುಂಬದಾಕ್ಲೆ. ಪನ್ಪುಜಾರ. ಪನ್ಪುಜಿ. ಯಾವ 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 ಅರೆ ಮುಂತ ಕೊಂಡಪುಣ ವ್ಯವಸ್ಥೆ ಇಚ್ಚಿನವು. ಆಯ್ನ ಬರಕ್ಕೆ ಸಂತೆ. ಇಂಚಿನಲ వాడు ಎಂಕಲ್ನ ಮಿನಿ ಪೆದಮ್ಮ. ಆತಲ ಗಾಡಿದ ಚಕ್ರದಡಿಕ ಕಪ್ಪೆ ಊರ್ನಲೆ. ಇಪ್ಪು ನಿಂಚ ಪಾತರೇತ್ ಮಲ. ಮಲ ಮಲ. ಓ ಪಯ್ಯಣ್ಣ, ಪಯ್ಯ ವೈದ್ಯರ, ಓ ಪಯ್ಯ ವೈದ್ಯರ, ಪಯ್ಯ ವೈದ್ಯರ. ಗ್ರಾಚುಗಳು ಮಾತ್ರ ಚಿಕ್ಕ. ಓ ಪಯ್ಯ ವೈದ್ಯರ. ಬತ್ತಿ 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 ಬತ್ತಿ. ಎಂಚಿನ ಎಂಚಿನ ಕೆಲವು ಆಂಡತ್ತ. ಅಪ್ಪ ದೇವರೇ. ಪೂಜೆ ಆತತ್ತೆ. ಅತಿ ಇದು ಎಂಚಿನ ಆಯ್ನ ಮಾರ್ರೆ ಯಾ ನಿನಿ ಮುಟ್ಟ ಪೂರ್ತಿ ಪಂದಿ ಈ ನಮ್ಮನೆ. ಓಕೆ. ನೇ ಕಾರಂಜಿ ಕುಸ್ಕುಲೆ ಕಣೆ ಆಯ್ತು ನಾನು ಮಾರ್ರೆ. ಬಂತ ಅವು ಆಯ್ತು ನೇಚರ್. ಅಬ್ಬಾ ಒಂದು ಕಾರಣ ಸರಿಯಾವಂದ. ಆವಪ್ಪ ತಾನೆ. ಆವತ್ತ. ಒಂದು ದಿನ. ಅಮ್ಮ ಮಾರಿದೆ ಯಾರು ಫೋನ್ ಒಂದು ಇಂಜಿನ್ ಮಾರಿದೆ ಕಾರು. ಬೊಕ್ಕ ಇದು ಎಂಚಿನ ಪೆದಮ್ಮ. ಪೆದಮ್ಮ ಅಂಡ ಎದ್ದ ಕತೆ ಮಾರಿದೆ ಎನ್ನ ಎದುರು ಬರ್ತದೆ ಪಯ್ಯಣ್ಣ ಗುರ್ತೊಂಡ ಪಯ್ಯಣ್ಣ ಗುರ್ತೊಂಡ ಅಂದ್ಬಂಡ ಅಪ್ಪಣ್ಣ ಪಯ್ಯಣ ಬರ್ತದೆ ಪಯ್ಯಣ ತೂತಾಣ ಪಯ್ಯಣ ಗುರ್ತೊಂಡ ಅಂದ್ಕೆಂಡ ಪಯ್ಯಗೆ ಬೆಚ್ಚ ಅಂದ ಗುಲ್ವ. ಯಾನೆಂದು ಬಂದ್ಬಿಡಿ ನಾನೇ. ಯಾನೆಂದು ಬಂದ್ಬಿಡಿ. ಯಾನೆಂದು ಪನ್ನೊಂದು ಏ ಅವು ಬಂದ್ರೆ ಎಲ್ಲಿ ಅವು ಬಂದ್ರೆ ಎಲ್ಲಿ ಅಕುಲು ಕೇನ್ ಲೆಕ್ಕ ಕೇನ್ ನಮ್ಮ ಪಲ್ಲೆಕ್ಕ ಬಂತು ಅಕ್ಕಲು ಎದುರ್ಲಾಯ್ತು ಪಾತೆರ್ನಾಗ. ಅಂತ ಮರ್ಯಾದೆ ಕಮ್ಮಿ. ಬಕ್ಕ ನಮ ನಮದಲ ಆತ ಒಂಜಿ ಪೊದುಂಕಾಯನೆ ಬಕ್ಕ ಯಾನು ಯಾರೊಂಜಿ ತೂಕದೇನೆ. ನಮಕ್ ಮರ್ಯಾದೆ ಕೊರ್ನು ನನ್ನ ಮಾತ್ರ ಹೊಣದು. ಖಂಡಿತ ಖಂಡಿತ. ಅಪ್ಪ ಬೇರೆ ಒಂಚೂರು ಎಣ್ಣೆ ಪಾಡೋಡ ಅಪ್ಪ. ಎಣ್ಣೆ ಖಂಡಿತ ಪಾಡೋಡಿ. ಅತಿ ಅಪ್ಪ ಈ ಸರ್ತಿ ಒಂದು ತಾರೀಕು ಮಿತಾರಲ್ಲ ಬಾರಿ ಬಂಗ ನಾನು. ಅಂದ ಅಂಜಿ ಒಂಚೂರು ಸೊಂಟಪುರ ಅಪ್ಪ ಮಲ್ಲೆ ಓ ಒಂದು ಮೇಂಡು ಮಲ್ಲೇಜಿ ಎಂಜಲ ಆತು. ಯಾನ್ ಏಪಲ್ಲ ಬುಡೆದಿನ ಮೋನೆ ತೂದು ಬಿದಾಡ್ನಿ. ಹಾ ಹಾ. ಇನ್ನು ಹಾಲು ಉಲ ಇತ್ತಲ್ಲ ತಾ. ಅಂದು. ಅಂಚಾದ ಕುಡೋರ ಮೋನೆ ತೂದೆ ಬಿದಾಡ್ನಿ ನಾನು ಮನ ಅತಿ ಶಾಜನಕ್ಕಲೊಂಜಿ ಖುಷಿ ಆಗ್ಬಿಡ್ತದೆ ಏನಂತ ತೂಡು. ಆಯ್ತು. ಪಾಡು. ಪಾಡ. ಹರಿದೇವೆ ಹರಿಯಲಗಳಿಯುಳು ಹರಿದಂದು ಹರಿವಿಕ್ರಮಿಗಳು ಮನದುಳು ಹರಿಯ ನೆನೆದು ಪಯ್ಯ ಬೈದ್ಯನ ಕೆಸರೆತ್ತಿ. ಇಲ್ಲ ವಾಕಲ್ಡ ನಮ್ಮ ಕೇಂಡೊಂದು ಬತ್ತ ಈ ಇಲ್ಲ ವಾಕಲ್ಡ ಇತ್ತೆರ ದಾಯ ಬಲ್ಲಿ ಕೇಂಡು ದೂಕನ. ಓ ಪಯ್ಯ ವೈದ್ಯರ. ಓ ಪಯ್ಯ ವೈದ್ಯರೇ. ಪಯ್ಯ ವೈದ್ಯರ್ನ ಇಲ್ಲಂದುವೆ. ಪಯ್ಯ ವೈದ್ಯರು ಉಲ್ಲೇರ ಇಂದುವೆ ಇಲ್ಲ ಉಲ್ಲೇರಾರು ಓಡೆ ಹೋತೇರು. ಆರು ಮೂರ್ತಿಗೆ ಸಂಕಮಲೆಕ್ ಪೋತೇರೆ. ಸಂಕಮಲೆಕ್ ಏಪ ಬರುವೇರು? ಬನ್ನಗವಂತ ಕಡೆಸು. ಕತ್ತಲೆ ಅವ ಎಂಕ್ಲೆಗ್ ಆರೆನ್ ತೂ ಓಡಿತ್ತುಂಡ ಪಾತೇರು ಹೊಡಿತ್ತುಂಡ. ಆರೆಂದ್ರೆ ಆರೆಡ ಪಾತೇರುಡು ಆರು ಮನ್ನೆಟ್ಟು ನಿಕ್ಲಿ ಕಾಪೋಡು. ಕಾಪೊಂಡ ಎಂಕ್ಲು ಓಲು ಕುಲ್ಲೋಡು. ಜಾತಿಡು ಬಿರಣರನ್ನ ಪಿದಾಯಿ ಪದ್ಮದ ಕಟ್ಟೆ ಉಂಡು ಅವಲು ಕುಲ್ಲೋಲಿ. ವಕೀಲಕಲ್ನಂಡ ದೊಂಪಡು ಓಡಿತಿನ ವ್ಯವಸ್ಥೆ ಉಂಡು ಅವಲು ಕುಲ್ಲೋಲಿ. ಸ್ವಜಾತಿ ಬಾಂಧವರಾಂಡ ಉಲಾಯ್ ಬರೋಲಿ ಮಣೆ ಉಂಡು ಮಂಚಮ ಉಂಡು ಓಲು ಓಡಂಡಲ ಕುಲ್ಲೋಲಿ. ಓಡಿ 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 ಏ ಏ ಏ ಏ ಓಡಿ. ಉಲಾಯ್. ಉಲಾಯ್. ಉಲಾಯ್ ಓಡಿ ಮಂಚೋಗು. ಮಂಚೋಗು. ಒಣೆ ಮಂಚ್ ಒಲಂಚಿ ನಮ್ಮ ನಮ್ಮ ಅಕ್ಕ ಅಂದ ತಂದು ನನ್ನೆಲ್ಲ ತೀರ್ಮಾನ ಆತು. ಅತ್ತೆ ನಮ್ಮ ಜಾತಿ ಲೆಕ್ಕ. ಜಾತಿ ದಕ್ಲಂದ ನಂಕು ಗೊತ್ತುಂಡು ಅಕ್ಲೆ ಗೊತ್ತುಂಡ ನಮ್ಮ ಒಂತೆ ಪೊರ್ತು ಬಂಟ್ರೆ ಅಕ್ಲಾಕ ಅಂದ. ಮೊದಲು ಬಿದ್ದೆ ಹಾಕು. ಮಂಚೋಡು ಕುಲ್ಲು. ಮಂಚೋಡು. ಅಂದ ಕುಲ್ಲು ಕುಲ್ಲು ಅಂದಪ್ಪೆ ಇಂಗ್ಲಿಗೆ ಬಾಜೆ ಲಾಪಣಂತೆ ನೀರು ಗುರುವಾರ. ಆಸರ್ ಬೋಡೆ. ಆಸಾರ ಬೋಡು. ಆಸರ್ ಪರ್ಲಿ ಆಸರ್ ತೀರ್ಕೊಂಡು. ನೀರು ಮುಟ್ಟುಜ ಕಾರಣ ಉಂಡಪ್ಪ ಎಂಕ್ಲು ಓಲೆ ನೀರು ಪರ್ಪುಲ್ಲ. ನೀರು ಕೊರ್ನಕ್ಲ ಹುಟ್ಟು ಕಟ್ಟನು ಕೇನಂದ ಎಂಕ್ಲ ನೀರು ಪರ್ಪುಜ. ಈರ್ನ ಹುಟ್ಟು ಕಟ್ಟನು ಬನ್ವರೇ. ಆ ಪಂಡನಿಕ್ಲ ಆಸರಿ ನಿಕ್ ತೀರುಜ ಅಂದ್. ಹೌದಾನೆ. ಏಳಿರ್ಲಿ ಏಳು ಬಗೆಲು ಪಂಡಂಡಲ ಮುಗಿಯಂದೆ ನಂಚಿನ ಕತೆ ಎನ್ನವು. ಐನು ಎಲ್ಲೆ ಮಲ್ತು ಕಾಲ ಮಿತಿಟ್ಟು ಮುಗಿಪಿರ ಬಲ್ಲಿಯ. ಇತೆ ಪಣಂದೆ. ಆನಂದ ನೀರು ಮುಟ್ಟುಜ. ಆ ಪಂಡ ಕೇನುಡೇನಾ? ಕೇ ನೋಡಿ. ಕೆವಿ ಕೊಡ್ತು ಕೇಳಿ. ವರ್ಣದೊಡು ಮೇಲೆನಿಸಿದಾಕೆ ಸುವರ್ಣ ಕೇದಿಗೆಗಳ ಚರಿತೆ ವರ್ಣದೊಡು ಮೇಲೆನಿಸಿದಾಕೆ ಸುವರ್ಣ ಕೇದಿಗೆಗಳ ಚರಿತೆ ಕುಲವರ್ಣಿತವು ಕಿವಿಗೊಟ್ಟು ಕೇಳಿರಿ ಕುಲವರ್ಣಿತವು ಕಿವಿಗೊಟ್ಟು ಕೇಳಿರಿ ವರ್ಣಿಸುವುದಾಗ ವರ್ಣಿಸುವುದ ಕೇಳಿ ಆ ಕೇಳಿರಿ. ಅಣ್ಣನಗಲೇ. ಅಪ್ಪ. ಪಿರಾಕಡು ನಾಗಬ್ರಹ್ಮದೇವರನ ಸಂಕಲ್ಪಡು ಬುಟ್ಟಿನಂಚಿನ ಕಾಂಜವೇ ಕೀಂಜವಿ ಬಂದು ತಗೆ ತಂಗಡಿ ಬಕ್ಕೀಲು ಜೀವನ ಮಲ್ತೊಂದಿತ್ತ. ಮಾತಾ ಕೋಡಿಡ್ಲ ಮಾತಾ ಜೀವಿಲ್ಲ ಕಣ್ಣನಿ ಬಡಿದಿ ಅದು ಬದುಕು ನಿನ್ನ ತುಯಿನಂಚಿನ ಆ ಬಕ್ಕಿಲ್ಲ ಕಣ್ಣನಿ ಬಡಿದಿ ಅದು ಬದುಕೊಡು ಒಂದು ಆಲೋಚನೆ ಮಲ್ತ. ತಗೆ ತಂಗಡಿ ಬೋದು ಕಣ್ಣನಿ ಬಡಿದಿ ಅದು ಜೀವನ ಸುರು ಮಲ್ತ. ಕೆಲವು ಸಮಯ ಕರಿನಂಗಿ ಪುಂಡು ಪಕ್ಕಿ ಬಂಜಿನವ ಪುಂಡು ಆ ಪಕ್ಕಿಗೆ ಏಳು ಕಡಲ್ದ ಆಪೆದ ತಾಮರಿದ ಚೀಪಿಗೆ ನೋಡುವಂತ ಆಸೆ ಆ ಪುಂಡಿಗೆ. ತನ್ನ ಕಣ್ಣನೇಡ ಪಂಡನುಡಿಗೆ ಬೊಡಿದಿನ ಆಸೆನ ಕಣ್ಣನೇ ತೀರ್ಪೊಡತ್ತಿ. ಅಂಚ ಚೀಪೆ ಕಣೆಯರನ್ ಬಂಡದ ಕಣ್ಣನಿ ಏಳು ಕಡಲ್ದ ಆಪೆಗೆ ರಾದು ಪೋಂಡಿಗೆ ಪೊರ್ತು ಬಯ್ಯಾದಿತ್ತಂಡಿ ತಾಮರೆದ ಒಂಜಿ ಗುಣ ಉಂಡತ್ತ ಪೊರ್ತು ಉದಿಪುನಗ ಅರಲುನೆ ಪೊರ್ತು ಕಂತನಗ ಮೊಗ್ಗೆ ಆಪುನೆ ಈ ಪಕ್ಕಿ ಚೀಪೆ ದೆಪ್ಪುನಂಚಿನ ಆ ಪೊರ್ತು ಬಯ್ಯ ಆಯ್ನೇಡ್ದವರ ಪೂ ಮೊಗ್ಗೆ ಆಂಡಿ ಆಣು ಪಕ್ಕಿ ಪೂತವಲೈ ದೆಂಗದು ಪೋಂಡು ಅಯ್ಯೋ ಪೋಯಿನಂಚಿನ ಕಣ್ಣನಿ ಪಿರಬರಂದಿ ನೇಡ್ದವರ ಪೊಣ್ಣು ಪಕ್ಕಿ ಭಾರೀ ಗಡಿಬಿಡಿ ಆಂಡು ಪೋಡಿಗೆ ಆಂಡಿ ಅವೊಂಜಿ ಪರಕೆನೆ ಪಣ್ಣೊಂಡಿಗೆ ತನ್ನ ಕಣ್ಣನೆ ಪೊರ್ಲೋಡೆ ಪಿರ ತಿರುಗಿದು ಬತ್ತಿರ್ನಾಂಡ ಸುರೂಟು ದೀನ ತೆತ್ತಿನಿ ನಾಗಬ್ರಹ್ಮದೇವರನ ಪಾದಗೊಪ್ಪಿ ಸಾವೆ ಎಂದು ಮನದನಿ ಬೊಲ್ಪಾಂಡು ಹೂವಾರಲಂಡು ಆಣು ಪಕ್ಕಿ ಚೀಪೇನು ಕಣತದ ಪೊಣ್ಣು ಪಕ್ಕಿ ಕೊರುಂಡು ಪೊಣ್ಣು ಪಕ್ಕಿ ತಿತ್ತಿಲ್ಲ ದೀಂಡು ಬ್ರಹ್ಮದೇವರಿಗೆ ಒಪ್ಪಿಸಾವಡತ್ತ ಪಕ್ಕಿನ ಕೊಣಪುನಿ ಇಂಚ ಕೋಕ ಹಿಡ್ಕೊಂಡ ಮಡೆ ಹಾಪುಂಡು ಕಾಲು ಹಿಡ್ಕೊಂಡ ಮೈಲೆ ಹಾಪುಂಡು ಆಲೋಚನೆ ಮಲ್ತಿನ ಆ ಪಕ್ಕಿಲು ರೆಂಕೆ ರೆಂಕೆನ ಜೋಡ್ತದ್ದು ರೆಂಕೆನ ನಡುಟ ಆ ತಿತ್ತಿನಿ ಇದು ಬಾನದಂಚಿ ರಾಯರ ಸುರು ಮಲ್ತಗೆ ಪನೀತು ದೂರ ರಾನಗನೆ ಆ ತೆತ್ತಿ ರೆಂಕೆ ಹಿಡ್ದು ತಿರ್ತು ಜಾರ್ದು ಕಡಲಿಗೂ ಬೂರುಂಡಿಗೆ ಆ ಪೊರ್ತುಡು ಅಮಾವಾಸ್ಯದ ಪುಣ್ಯ ತೀರ್ಥ ನೀರೆಂದು ಮತ್ತೆ ನಂಚಿನ ಬಿರಣೆ ವರಿ ಮೀದು ತನ್ನ ಗಿಂಡೆಡು ಆ ತೀರ್ಥ ನೀರಿಗೆ ಮುರ್ಕಾನಗ ಆ ತೆತ್ತಿ ಆರ್ನ ಗಿಂಡದ ಕೈತಡೆ ಬತ್ತನಿಗೆ ಬ್ರಾಣರು ತೆತ್ತಿ ಮುಟ್ಟುಜರತ್ತಿ ಐಕು ಬಡವಿ ತೆಲಪಾಯಿ ಏತೇತು ಸತಿ ತೆಲಪಾಂಡಲ ಬೊಕ್ಕಲ ಬೊಕ್ಕಲ ಹಠದ ಲೆಕ್ಕನೆ ಆ ತೆತ್ತಿ ಆರ್ನ ಗಿಂಡದ ಕೈತಡೆ ಬತ್ತಿನಿನ ತೂದು ದಾದನೋಂಜಿ ಬಾರಿ ಮಲ್ಲ ಕಾರಣಿಕ ಉಂಡು ಈ ತೆತ್ತಿಡಾದ ಬಂಡದು ಆ ತೆತ್ತಿನ ಕೊಡತದ್ದು ತನ್ನ ಇಲ್ಲಲ್ಲ ಕಲ್ಲ ಕಲೆಮಿಡು ಬಾರಿ ಜಾಗ್ರತೆ ದೀಯರಿಗೆ ಕೊಂಚ ಸಮಯ ಆನಗ ತೆತ್ತಿ ದೀನ ಜಾಗೆಡು ಒಂಜಿ ಬಾಲೆ ಬುಲ್ಪುನ ಸೊರಕೆ ಉಂಡು ದಯಪಂಡು ಈ ಕಣ ಬಿರಾಣೆ ಪೊಂಜನಕ್ಲಿಗೆ ಕಣ್ಣನೆ ಬಡಿದಿರ್ಲಿಕ್ಕೆ ಜೋಕುಲು ಪೂಜಿ ಬಾರಿ ಅಚ್ಚರಡು ಕಲ್ಲ ಕಲೆಮಿನ ದೆತ್ತದ್ದು ತೂನಗ ತೆತ್ತಿನ ಈತಿನ ಜಾಗೆಡು ಬಂಗಾರು ವರ್ಣದ ಒಂಜಿ ಪೊಣ್ಣು ಬಾಲೆ ಇತ್ತಿನಿಗೆ ಇದು ಬಹುಶಃ ದೇವರೇ ಕೊರ್ನ ಪುರ್ಸಾದ ಅಂದ ಆಲೋಚನೆ ಮಲ್ತದೆ ಆ ಪೊಣ್ಣು ಬಾಲೆಗೆ ಸುವರ್ಣ ಕೇದಗೆ ಎಂದು ಕುದರ್ದೀದು ಕೊಂಡಾಟದ ಅರ್ತಿ ಬೀರ್ತಿಡು ಬಾರಿ ಪೊರ್ಲುಡೆ ತನ್ನ ಇಲ್ಲಲ್ಲಿ ಸಾಂಕೊಂದು ಬತ್ತೀರಿ ಅಂಡ ಬಿರಾಣೆರಡ ಒಂಜಿ ಕಟ್ಟಿತ್ತಂದು ಪೊಣ್ಣು ಪೋದು ಕುಂಜವ ಆವಡ್ದು ದುಂಬೆ ಮದಿಮೆ ಮಲ್ಪೋಡು ಒಂಜಿ ವೇಳೆ ಅಂಚೆ ಆಯಿದಿಂದಾಂಡ ಐದು ದುಂಬೆ ಮದಿಮೆ ಆಯಿಲ್ದಾಂಡ ಆ ಪೊಣ್ಣನ ಕಣ್ಣಗೆ ಕುಂಟು ಕಟ್ಟದು ಕಾಡುಗು ಬುಡ್ಪುನಂಚಿನ ಒಂಜಿ ಕ್ರಮ ಈ ಸುವರ್ಣ ಕೇದಗೆನ ಜೀವನಡ್ಲ ಅಂಚಿನ ಆಂಡು ಮದಿಮೆ ಆವಡ್ದು ದುಂಬೆ ಪೊಣ್ಣು ಪೋದು ಕೊಂಜವಾಂಡು ಬಾಲನ ಮುಡಿಯರಕ್ಲೆ ಮನಸ್ಸಿತ್ತೀಜಿ ಆಂಡಲ ಕಟ್ಟಿನ ಬೋಲಿ ಪೇರ ಆ ಪೂಜತ್ತ ಕಟ್ಟು ಬುಡಿಯರವಲ್ಲಿ ಐಕು ಬೋಡಾದ ಪೋಡಿನ ಆ ಬಿರಾಣೆರು ಕಣ್ಣನಿ ಬುಡಿದಿ ಆ ಪೊಣ್ಣು ಬಾಲೆದ ಕಣ್ಣಿಗೆ ಕುಂಟುನು ಕಟ್ಟದು ಕಾಡುಗು ಬುಡಿಯರಿಗೆ ಕಾಡುಡ ಆ ಬಾಲೆ ಅಯ್ಯೋ ಮುರಿಯೋಂದು ಬುಲ್ತೊಂದಿತ್ತಂಡಿಗೆ ಆ ಪೊರ್ತುಡಿ ಎನ್ನ ಜಾತಿದಾರು ವರಿ ಬಿರ್ಮ ವೈದ್ಯ ಮನ್ಪುನಾರು ತಾರದ ಕೊಡಿಟ್ಟು ಮೂರ್ತಿ ಮಲ್ತೊಂದಿತ್ತಿನಾರು ಬಾಲ್ಯದ ಸ್ವರ ಆರ್ನ ಕೆಬಿಕೆ ಕೇಣಿಂಡು ತಾರಿ ಹಿಡ್ದು ತೀರ್ಥ ಜತ್ತು ಬತ್ತೀರಿ ಕಣ್ಣಿಗೆ ಕಟ್ಟಿನ ಕುಂಟನ ಗಿರ್ತದ ತೆರಿಯ ಮಲ್ತೀರಿ ತನ್ನ ಕೈಟಿತ್ತಿನ ಕಲಿತ ಕಡ್ಡಿನ ಆ ಬಾಲ್ಯದ ತರೆತ ಮಿತ್ತದ ಇದು ತನ್ನ ಇಲ್ಲಡೆ ತನ್ನ ತಂಗಡಿಯಿಂದ ಪಂಡದಲ್ಲಿ ಎತ್ತೊಂದು ಬತ್ತೀರಿ ಸುವರ್ಣ ಕೇದಗೆಂದಿತ್ತಿನಂಚಿನ ಪುದರನ್ನೇ ದೆತ್ತದು ಜಾತಿ ಕಟ್ಟಿಗೆ ಸರಿಯಾದ ದೇಯಿ ಬೈದಿದು ಎಂದು ಪುದರ್ದಿಯೇರಿ ಒಂತೆ ಸಮಯ ಕರಿ ನಂಗೆ ಕರ್ಗಲ ತೋಟದ ಕಾಂತಣ್ಣ ವೈದ್ಯ ಮನ್ಪುನಾರಿಗೆ ಈ ದೇಯಿ ವೈದ್ಯದಿನ ಮದುವೆ ಮಲ್ತು ಕೊರಿಯರಿಗೆ ಅಂಚ ಕರ್ಗಲ ತೋಟದ ಕಾಂತಣ್ಣ ವೈದ್ಯ ದೇಯಿ ವೈದ್ಯ ದಿನ ಸುಖದಾಂಪತ್ಯಡು ಸುರೂಕು ಪುಟ್ಟಿನ ಕಡಿರ ಮಗಲಿಯಾದ ಎನ್ನ ಪುದಾರು ಕಿನ್ನಿದಾರು ಒಂದು ನನಗಂಡಲ ಪರುಲಿ ಅತ್ಯಾಸರು ಕತೆ ಅರ್ಧಡುಂತುನತ್ತಿ ಎನ್ನ ಕತೆ ಪೂರ ಬಂಡಿದ್ದೇನೆ ಇಜ್ಜಿಜ್ಜಿ ಅವು ಕಡೀರಿಂದ ಬಂಡಬಕ್ಕ ಮಡೀರಿಂದ ಬೋಡತ್ತ ಅಂದು ಇತ್ತ ಕಡೀರ ಮಗಲ ಏರು ಅಂದು ಅಪಗ ಮಡೀರು ಏರು ಪಂಡ ತುಂಬದ ಕತೆ ಎಲ್ಲ ಕೇನೋಡು ಒಂದುಂಡೆ ಐನ್ಲಕ್ಕೆ ನೋಡು ಆಸೆ ಉಂಟು ಕೇನೋಡು ಅಪ್ಪಂಡ ಐನ್ಲಕ್ಕೆ ಏನ್ಲಿ ನುಡಿವೆನು ಮುಂದಣ ಕಥೆಯ ಕೇಳಿರಯ್ಯ ನುಡಿವೆನು ಮುಂದಣ ಕಥೆಯ ಕೇಳಿರಯ್ಯ ರೂಡಿಗೊಡಿಯ ಪೆರುಮಳಾಖ್ಯನಂತೆ ಕೇಳಿರಯ್ಯ ರೂಡಿಗೊಡಿಯ ಪೆರುಮಳಾಖ್ಯನಂತೆ ಕೇಳಿರಯ್ಯ ಬಿಡದೆ ಪೇಟೆಯಾಡ ಮುಳ್ಳು ಕೇಳಿರಯ್ಯ ಕಾಲ ಕಡಿ ಬಸುರಿ ತಾಯ ಕರೆಸೆ ಕೇಳಿರಯ್ಯ ನುಡಿವೆನು ಮೂದಣ ಕಥೆಯ ಕೇಳಿರಯ್ಯ ಕೇಳಿರಯ್ಯ ಅಯ್ಯ ಅಣ್ಣನಕ್ಕೆ ಅಪ್ಪ ಪಡವಲತ ಬಲ್ಲಾಳ್ರು ಒಂಜಿ ಜನ ಬೋಂಟಿ ದೇರಿಯರ ಬಂದಿದ್ದು ಕೆಂಡಸದ ಬೋಂಟಿ ದೇರಿಯರ ಕಾಡುಗು ಪೋಯರಿಗೆ ಬೊಡಿತನಾದ ಮುರುಗ ಬೋಂಟಿನ ದೇರಿದು ಒಂಜಿ ಪಂಜಿನ ಗಿಡತೊಂದು ಬೋನಗ ನಂಜಿ ನಂಜಿ ಬೊಲ್ದು ಕಾಟಿ ಇರ್ದ ಮುಳ್ಳು ಆರ್ನ ಕಾರಿಗೆ ಕಂತದ ಬೋಂಡಿಗೆ ಏನೇನು ವಾವಾ ನಮ್ಮನೆಡೆ ಮರ್ದು ಮಲ್ತಂದಲ್ಲ ಆರ್ನ ಕಾರ ಬೇನೆ ಗುಣ ಇದಿ ಬೇನೆ ಹೆಚ್ಚೆಚ್ಚಿಗೆನೆ ಆ ಒಂದು ಬೋಂಡಿಗೆ ಆ ಪೊರ್ತುಡು ಪಂಡ ಏರೋ ತಿರಿನಕ್ಲು ಪಂಡೇರಿಗೆ ಆ ಬೇನೆಗೆ ಎನ್ನ ಅಪ್ಪೆ ದೇಯಿ ಬೈದ್ಯದಿ ಮರ್ದು ಕೊರ್ಪೇರು ಅಂಚ ಬಲ್ಲಾಳ್ರನ ಜನ ಎನ್ನ ಅಪ್ಪೆನ ಲೆತೊಂದು ಬರಿಯರೆ ಮಂಡದು ಇಲ್ಲಡೆ ಬತ್ತಲಿಗೆ ಆ ಪುರ್ತುಡು ಎನ್ನ ಅಪ್ಪೆ ಜಿಂಜಿನ ಬಂಜಿನಾರಾದಿತ್ಯರಿಗೆ ಬರ್ಪನಂಚಿನ ಸ್ಥಿತಿ ಆರ್ನವತ್ತು ಆಂಡಲ ಬಲ್ಲಾಳ್ರಿಂದ ಬಂಡ ಕಣ್ಣುకు ಪೋಯಿ ತೋಜುನ ದೇವೇರತ್ತಿ ಅರೆಗೆ ಬತ್ತಿನ ಕಷ್ಟ ಎಂಕು ಬತ್ತಿನ ಕಷ್ಟ ಅಂತ ಆಲೋಚನೆ ಮಲ್ತದೆ ಎನ್ನ ಅಪ್ಪೆನ ಲೆತೊಂದು ಬರಿಯರೆ ದಂಡಿಗೆನ ಬಲ್ಲಾಳ್ರು ಕುಡಿದು ಗಡಪುರಿತೀರಿಗೆ ಬಿರಿವೇದಿ ಪೊಂಜು ದಂಡಿಗೆ ನಿಮಿತ್ತ ಕುಲೊಂದು ಬರ್ಪುನ ಆತು ಶೋಭೆ ಹತ್ತೊಂದು ಆಲೋಚನೆ ಮಲ್ತಿನ ಎನ್ನಪ್ಪೆ ಆ ದಂಡಿಗೆಗೆ ಸಂದಾವಡಾಯನ ಮರ್ಯಾದೆಯನ್ನು ಪೂರ ಸಂದಾದಿ ದಂಡಿಗೆದ ಕೊಂಬುಗು ಕೈನು ಕುರ್ದು ಮೇಲಾನೆ ನಡತೊಂದು ಗೂಡು ಮುಟ್ಟ ಬತ್ತದು ಬಲ್ಲಾಳನ ಕಾರಿಗೆ ಮರ್ದಿನ ಮಲ್ತೇರಿಗೆ ಗಳಿಗೆರ್ದು ಗಳಿಗೆಗೆ ಗಳಿಗೆರ್ದು ಗಳಿಗೆಗೆ ಕಾರಬೇನೆ ಗುಣಾದುಲ ಬತ್ತಂದು ಸಂಪೂರ್ಣವಾದ ಗುಣಾಂಡಿಗೆ ಆಂಡ ಮರ್ದು ಮಲ್ತಿನಂಚಿನ ಎನ್ನಪ್ಪೆ ನನ್ನ ಪೀರ ತಿರುಗಿದ ಇಲ್ಲಡ ಬೋಪೆ ಎಂದು ಬಂದ್ಪುನಂಚಿನ ಆ ಪೊರ್ತುಡು ಅರೆಗೆ ಪಿದುಪುನಂಚಿನ ಬೇನೆ ಅಲ್ಪನೇ ಸುರುವಾಂಡಿಗೆ ಅಂದು ಆ ಪೊರ್ತುಗು ಬಲ್ಲಾಳ್ರಿ ಎಂಕ ಪುನರ್ಜನ್ಮನ್ ಕೊರನಂಚಿನ ಎಂಕ ಪೆದ್ಯಪ್ಪೆಗೆ ಸಮಾನವಾಯಿನಂಚಿನ ಆರುನ್ ಪಂಡದು ಆರು ಪೆದುಪುನಂಚಿನ ವ್ಯವಸ್ಥೆನ ಪೂರ ಬೂಡುಡೆ ಮಲ್ತೀರಿಗೆ ಅಲ್ಪ ಎನ್ನ ಅಪ್ಪೆ ಅಮರ ಆಣು ಜೋಕ್ಲಿಗೆ ಜನ್ಮ ಐತೇರಿಗೆ ಅಮರ್ ಜೋಕ್ಲ ಅಂದಂದು ಪುಟ್ಟಿನಂಚಿನ ಜೋಕ್ಲೆಗೆ ಪೊರ್ಲ ಗಂಟದ ಪುದರ್ಲದಿಯರಿಗೆ ಎಂಚಾಗೆ ಕೋಟಿ ಚೆನ್ನಯ್ಯರು ಬಂದ್ಮನ ಪುದರ್ದಿದು ಕೋಟಿ ಚಿನ್ನ ಪುರ್ಲುಡ ಆ ಜೋಕ್ಲೇನು ಅಲ್ಪನೆ ವ್ಯವಸ್ಥೆ ಮಲ್ತದ ಸಂಕೊಂದ್ ಬತ್ತೀರಿಗೆ ಅಂದ ಆಂಡ ದಾದ ಮಲ್ಪನೆ ಎಂಕ್ಲಿಗೆ ಹಣೆ ಬರ ಎಂಕ್ಲಿಗೆ ಯೋಗ ಇಚ್ಚಿ ಹೌದನ್ನೆ ಆ ಜೋಕ್ಲೆಗ್ ಪದಿನಾಜಿ ದಿನ ಜಿಂಜಿನಾಗ ಜೋಕ್ಲೆನ ಮಡೆಗುಂಟು ನಡ್ದೇರಿ ಎಂದು ಬಂಡದು ಕೆದು ತಂಚಿ ಪೋಯಿನಂಚಿನ ಅಪ್ಪೆಗೆ ತಾನೆ ಎಂದ ತಾರೆದ ಮಡಲಾರ ತರೆಕ್ ಬುಡ್ದು ಆರು ಈ ಲೋಕನ ಬುಡ್ದು ಆ ಲೋಕಕ್ಕೆ ಸಂದೇರಿಗೆ ಇವು ಎನ್ನ ಬದುಕಿದ ಕತೆ ಅಪ್ಪೆ ನಾನು ಆಸನ್ನು ಬರ್ಲೆ ಬೇಜಾರದ ಮಿತ್ತು ಬೇಜಾರು ಕೊರ್ಪೆ ಅಂತ ಆಲೋಚನೆ ಮಲ್ಪಾಡೆ ಖಂಡಿತ ಇಚ್ಚಿ ರಡ್ಡು ಜೋಕ್ಲೇನು ಬಿದ್ದೀರು ಪನ್ಪಾರೆ ಅಂದು ಇದೇನು ಮದ್ಮೆ ಮಲ್ತು ಕೊಡ್ತೇರು ಪನ್ಪಾರೆ ಸತ್ಯನೇ ಇತ್ತೆ ಆ ಜೋಕ್ಲೆ ನೀರು ತೂತಾರ ತೂಡುಂದು ಆಸೆ ಆಪುಂಡ ಮೆಗ್ಗೆನಕಲೇನೆ ಯೋಗ ಎಂದಿಗೆ ಹುದೋ ಕಾಣಿ ಕೇಳಿರಿಯ ಯೋಗವೆಂದಿಗೆ ಕಾಣಿ ಕೇಳಿರಿಯ ನೀರ ರಾಗದಿಂದ ಕುಡಿಯಬಹುದೇ ಕೇಳಿರಯ್ಯ ಬೀಗಿತೇತಕ್ಕೆ ಅಕ್ಷಿ ನಿಮಗೆ ಕೇಳಿರಯ್ಯ ದುಃಖ ಬೇರೆ ಸೋಕಿಬೇಕೆ ನಿಮ್ಮ ಕೇಳಿರಯ್ಯ ಯೋಗ ಎಂದಿರುವುದು ಕಾಣೆ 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 ಅಯ್ಯೋ ಆ ಅಣ್ಣನಕ್ಲೆ ದಾನೆಪ್ಪೆ ಈಗಲ ಪಾತಿರದಕ್ಕೆ ಎನ್ನಗ ಕರ್ಲು ಕಂತಿರೋದುಂಡು ದಾಯಮ್ಮ ಏನಡ್ದು ಬುಕ್ಕ ಎನ್ನ ಅಪ್ಪೆ ಅಮರ ಜೋಕುಲ್ ರೆಡ್ಡಿ ಜನನ ಪೆದ್ದಿದಿ ಭೂಮಿ ನಿಮಿತ್ತ ಬುಡ್ದು ಪೋತೀರಿ ಬಂದ್ಬರ ವರ್ತಮಾನದ ಯಾರು ಕೇಂದಿನ ಮಾತ್ರ ಉಲ್ಲೇರಿಗೆ ಎನ್ನ ಮೆಗ್ಗೆನಕ್ಲೆ ಎಂದು ದಾಯದ ಪಂಡ ಬಾರಿ ಇಲ್ಲಿ ಪ್ರಾಯಡು ಏನನ್ನು ಮದ್ವೆ ಮಲ್ತದೆ ಈ ಸೀಮೆಗೆ ಈ ಪಂಚದ ಸೀಮೆಗೆ ಕೊರ್ದಿ ಬೆಕ್ಕ ಅಪ್ಪೆನೇ ಇಲ್ಲದ ಬಾಕಿಲು ಆ ಪುಡೆಟ್ಟುಂಡು ಆ ದಿಕ್ಕಡು ಉಂಡು ತೂಯಿನ ಮಗಲಿ ಆದತ್ತು ಏನಡ್ದು ಬಕ್ಕ ಎನ್ನ ಮೆಗ್ಗೆನಕ್ಲಿ ಈ ಭೂಮಿ ನಿಮಿತ್ತ ಉಲ್ಲಿರ್ದು ಮನ್ಪನ ವರ್ತಮಾನನ ಮಾತ್ರ ಕೇಳ್ತೀನಿ ಅಕ್ಲಿ ಓಲುಲ್ಲೇರ ಎಂಚ ಉಲ್ಲೇರ ಯಾನು ತಿರಿಯೇ ಅಂಡ ಆ ಎನ್ನ ಜೋಕ್ಲಿ ಎನ್ನ ಮೆಗ್ಗೆನಕ್ಲಿ ಏರ್ನ ಇಲ್ಲಲಿತ್ತದ ಕಕ್ಕೆ ಕೋರಿಕು ತೇರೊಂದುಲ್ಲೆರ ಏರ್ನ ಕೈ ಎಡ್ಡೆ ಏರ್ನ ಬಾಯಿ ಎಡ್ಡೆ ಎಂದು ತೂವೊಂದುಲ್ಲೆರ ಯಾನು ತಿರಿಯೇ ತೂವೋಡೊಂದು ಪನ್ಪುನಂಚಿನ ಆಸೆ ಉಂಡೆ ಆಂಡ ಆ ಯೋಗ ಭಾಗ್ಯನ ದೇವೇರಿಂಕಿ ಆ ಶಾಪ ಕೊರ್ಪೇರ ಯಾನ ತೆರಿಯೇ ಯಾನ ತೆರಿಯೇ ಚೆನ್ನಯ್ಯ ಅಣ್ಣ ಎನ್ನ ಕಥೆನ ಕೇಳ್ದಾನಗ ನಿಖಲ್ನ ಕಣ್ಣಿಡು ಕಡೆ ಕಣ್ಣಿಡು ನೀರು ಜತ್ತೊಂದುಂಡು ನಿಖಲ್ ದಾಯಿ ಎತ್ತ ಮಲ್ತೊಂದುಲ್ಲಾರು ನಿಖಲ್ ಎತ್ತ ಮಲ್ಪುಡ್ಚಿ ಆಸರು ಪರ್ದು ನಿಖಲ್ ಆಸರನ್ನು ತೀರ್ತಂಡೆ ಪರ್ಲೆ ಅಣ್ಣ ಅಕ್ಕ ಬಲಿಪುನಗ ನಂಕಲ ಬೇಜಾರಾಪು ಅತ್ತ ನನಲ ಬಲಿಪಾಯರ ಬಲಿ ಸತ್ಯ ಸಂಗತಿ ಪನ್ಪುನ ಪನ್ಕಾತ. ಪಿದೆ ಬೋಲೆ ಪಿದೆ ಆನಂದ್ ನಕ್ಲಿ ಏರ್ಲ ಇಜ್ಜಾರಣ್ಣ ತಮ್ಮಯ್ಯ ಕೈ ಮುಗಿಯುವ ಪಿದೆ ಓಡಿಗೇಂಡೆ. ಅಂದೆ ಪಿದೆ ಬೋಲೆ ನಿಖಿಲ್ ಏರೋ ಬಂಡದ ಬೋಡಿಗಾಂಡೆ ಹೊಂಡ ಇರು ಏರನ್ನು ತೋಡು ಬನ್ನಿ ನಿನ್ನ ಮೆಗ್ಗೆ ನಕ್ಲೇನೆ ಮಾ ಅಮ್ಮನು ತಮ್ಮ ನೀತನು ಚೆಲ್ಲಯ್ಯನೆಂಬ ಅಮ್ಮ ಹಿಡಿದು ಹುಟ್ಟಿದಾತನು ಅಮ್ಮ ಆ, ಆ, ಅಮ್ಮ ನಿನ್ನ ತಮ್ಮ ನೀತನು ಚೆನ್ನಯ್ಯ ನಿಮ್ಮ ರಮ್ಮ ತಿಳಿದು ಹುಟ್ಟಿದಾತನು ನಮ್ಮ ಜ್ಯೇಷ್ಠರೆಂದು ತಿಳಿದೆ ಅಮ್ಮ ನಾನು ಕೋಟಿ ಯಾರು ಕೋಟೆ ನಿನ್ನ ಅಮ್ಮನ ಬದಲಿಂದ ಬಂದೆ ಅಮ್ಮ ಯಮಳರಾಗಿ ನಾನೇ ಅಕ್ಕ ಆ, ಆ, ಒಬ್ಬ ಅಲ್ಪ ಕುಲುನಿತ್ತು ನಕ್ಲಿ ಹೊರಗೆ ದಿಡ್ಕ ನಕ್ಕದು ಉಲಾಯ್ ಬರುದಿಲ್ಲ ರೀ ಓಡಿ ಪಡೆ. ಆನಂದ್ ನಮಕ್ಲಿ ಏರ್ಲ ಇದ್ದಿರ್ ದಮ್ಮಯ್ಯ ಕೈ ಓಡಿ ಮುಗಿ ಹೊರ ಪಡೆ. ಪಿದೆ ಬೋಲೆ ಪೋಡಿಗೆ ಅವನು ನಿಂಕಿ ಪೊಂಜವಿತ್ತು ನಂಚಿನ ಇಲ್ಲಡ ಜವನರು ಏಕಾಏಕಿ ಅದು ಉಲೈ ಬತ್ತೊಂದುಲ್ಲಿರುಂದು ಆಲೋಚನೆ ಮಲ್ಪಡೆ. ಕಥೆನ ಪೂರ ಕೇಂದ್ರ ಉಲಾಯ್ ಬರುದಿಲ್ಲ ರೀ ಪೋಡಿಗೆ ಆಪುನಿ ಅಪ್ಪನ ಮುಟ್ಟಾಗ ಜೋಕುಲು ಬತ್ತೇರಿಂದ ಅಪವಾದ ಕಲ್ಪಿಸಾರ ಉಂಡೆ ಅಪ್ಪೆ ಏರು ಜೋಕ್ಲಿ ಏರ್ ಎಂಚಿನ ಭಾಷೆ ನಿಖಿಲಿ ಈರ್ನ ಕಣನೀರನ್ನು ತೂದಾನಗ ಕಣನೀರನ್ನು ಒರೆಸುಡು ಬಣ್ಣ ಉದ್ದೇಶುಡು ಬತ್ತನಿ ಪಂಡ ಮಿಗಿಯಲ್ಲು ಈರುವೆರು ಉಲ್ಲೆರು ಕೋಟಿ ಚೆನ್ನಯರು ಅಂದು. ಪನ್ಪುಣ್ಣಕ್ಕೆ ಎನ್ನಗ ಎನ್ನ ಮೆಗ್ಗೆಲ್ಲು ಅಕ್ಲೇನು ತೂಡುಂದು ಆಶೆ ಆಪುಣ್ಣೆ ಅಂದು ಇಂಕ್ಲಮ್ಮ ಹ? ಅಲೆ ಈರ್ನ ಎಲ್ಲೇ ಬೇಕಿ ಚೆನ್ನೈ ಉಂಟು ಆಯ್ ಉಂಟು ಉಂಟು ಹ? ಒಂಚೂರು ಉಂಟು ಎನ್ನ ಬಾಯಿಡ್ದು ಕಥೆನ ಪೂರ ಕೇಂಡರು ಯಾನು ಕೊಂಡು ಪೊಂಜು ಏನನ ಮಂಗ್ಯಾಲ್ ಪೆರೆ ಇತೆ ಆಯ ಚೆನ್ನೈ ಬಂಡ ಯಾನು ಕೋಟಿಂದ ಮನೆ ಯಾನು ಯಾನು ಕೋಟಿ ಎಂಚಿನ ಈರ್ನ ಅಪ್ಪೆನ ಬಂಜಿಡ್ದು ಭೂಮಿದ ಬೊಲ್ಪುನು ತೂಯಿನಕ್ಲು ಕತೆ ಯಾನು ಪಂಡಿನತ್ತ ಅಂದು. ಆ ಕಥೆನ ಕೇಂಡಿದಿ ಇತ್ತೆ ಏನನ ಆಯ್ ಅವೇ ಯಾ ಎಂಕ್ಲದು ಪಣದು ಪುಣ್ಯ ಎಂಕುಲು ಪನ್ಪುನ- ಇತ್ತದ ಕಾಲಡ ನಂಬೆರ ಆಪುಜಿ ತಾಯಿ ನಂಬಿಕೆ ಬರ್ಪುಜಿ ಕಾರಣ ಉಂಡು ಎನ್ನ ಮೆಗ್ಗೆನಕ್ಲಿ ಪಡುಮಲೆತ್ತ ಊಡುಡು ಬಲ್ಲಾಳ್ರನ ಆಶೆಡು ಬದುಕೊಂದುಲ್ಲೇರು ಬಂದ್ಬಿಡು ವರ್ತಮಾನ ಕೇಂದೆ ಬಲ್ಲಾಳ್ರನ ಆಶೆಡು ಬದುಕೊಂದು ಪುನಃ ಮೆಗ್ಗೆನಕ್ಲಿ ಆ ಊರ್ನು ದಾಯ ಬುಡಿಯೇರು ಒಂಜಿ ಬೊಕ್ಕಲ ಬಕ್ಕೊಂಜಿ ಕಾರಣ ಉಂಡು ನಿಕ್ಲಿನ ತೂನಗ ಕಲ್ಲಿನ ಸಂದು ಪಾಟ್ನ ಜೀವ ದೇವರೇ ಈ ನಮನೆದ ತಂಕದ ಜವನೇರಿನ ಎನ್ನ ಜಾತಿ ಈ ನಿಮುಟ್ಟ ದೂತಿ ಜಾನ ಇಂಚ ಸರ್ರ ಊರು ಬುಟ್ಟೆ ದಾಯೆ ಈ ನಮನೆ ಗಟ್ಟಿ ಮುಟ್ಟ ಕಾರಣ ದಾನೆ ಹೆಂಗ ಅವು ಬೋಡ ಕಾರಣ ಉಂಡಪ್ಪ ಹುಟ್ಟುತ್ತಾಯಿಗರಿಷ್ಟವಾಯಿತು ಸಾಯಿನರಲ್ಲಿ ರೊಟ್ಟಿ ತಿಂದು ಪುಟ್ಟವಾಯಿತು ಸಾಯನಲ್ಲಿ ರೊಟ್ಟಿ ತಿಂದು ಪುಟ್ಟವಾಯಿತು ಇಷ್ಟ ಮಿತ್ರರೆಲ್ಲರೂ ಕೈ ಬಿಟ್ಟು ಬೆರ್ಮಳನೂರಿಗೆ ಕೈಬಿಟ್ಟು ರಾಜ್ಯ ಭ್ರಷ್ಟರಾಗಿ ಮುಟ್ಟಿತು ನಿನ್ನೂರ ನಿಂತು ಹುಟ್ಟುತ್ತಾಯಿತು ಅಕ್ಕ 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 ಬೊಕ್ಕ ಇತ್ತ ಕತೆ ಎಂಚಿನ ಮನ್ನ ಎಂಕುಲು ಆ. ನಿನ್ನ ಮೆಗ್ಗೆರ್ಲು ಬಣ್ಣಿನ ಅದಕ್ಕೆ ಧೈರ್ಯ ಬರೋನಿಜ್ಜಿ ಎಂಚ ಧೈರ್ಯ ಬರ್ಪುನ ಅಕ್ಕ ಓ. ದಾನ ಪರಂಪುನ ಪನ್ನಿ ಆ. ಎಂಕುಲು ಪುಟ್ಟುದಾನಗನೇ ಆ. ಎಂಕುಲ ಅಪ್ಪೇನ ಕಲವನ್ನಂಚು ನಾ ಸ್ಥಿತಿ ಎಂಕುಲ ಪಾಲಿಗೆ ಒದಗದು ಬರ್ತೀನಿ ಅಂದ ಹಾ ಹಾ. ಅಂಚನೆ ಹಾ. ಬಲ್ಲಾಡ್ರು ಜೋಕಳಿನ ಅನಾಥ ಮಲ್ಪರ ಬಲ್ಲಿ ಬರ್ಬ ಕಾರಣಕ್ಕೆ ಬೋಡಾದೆ ಹಾ. ಒಂತೆ ಸಮಯ ಬೋಡಡೆ ಉಂಟಾಯಿರಿ ಐದು ಬೊಕ್ಕ ಬೊಕ್ಕ ಹಾ. ನಮ್ಮ ಮಾಮಣ್ಣ ಎಂಕುಲ ಮಾಮಣ್ಣೆ ಏ. ಸಾಯನ ಬೈದಿರು ಆ ಎನ್ನ ಮಾಮಣ್ಣಿ ಅಕ್ಕ ಎಂಕ್ಲೆ ಬೇತುಂಡ ನಿಖಿಲಿ ಅನ್ನ ಮೆಗ್ಗೆನಕ್ಲ ಅಂದಣ್ಣ ನಿಖಿಲಿಗಿಲ್ಲ ಅಂದಣ್ಣ. ಅಂದು. ಆರ್ನಾಡದಿ ಎಂಕ್ಲೆನ್ ಕಡಪುಡ್ದು ಕೊರಿಯೆರ್. ಹಾ ಹಾ. ಹಾ. ಅವಳು ಬನ್ನಂಗಾಯಿ, ಹಾ. ಬಜಿಲಿ, ಬೊಕ್ಕ? ರೊಟ್ಟಿ, ಕೋರಿ, ಹಾ. ಕೋರಿ. ಊರ್ದ ಕೋರಿ. ಹಾ. ಇಜ್ಜಕ್ಕ? ಇಂದು ಬಜಿಲ್ ಬಂದಂಗ ತಿಂದು ನೀವು. ಅಲ್ಲ. ಬಂಟ್ರ ಜೋಕ್ಲೆಲ್ಲ ಕೆಜ್ಜು. I ಐದು ಸರಾಗ ಕೋರಿ ರೊಟ್ಟಿಯ ಹಾ. ಅಂಚೆ ಗಟ್ಟಿ ಆಯ್ನಿ. ಅಂಚಂದ್ರೆ ಅಟ್ಟೆ ಗಟ್ಟಿ ಆತನೆ. ಅಣ್ಣ, ನಾನೊಂದು ಪ್ರಶ್ನೆ ಉಂಟು. ಓ, ಓ. ಊರ್ದಾಯ ಗುಡಿಯಾರಂದು. ಕೂರಿ ಬಿಟ್ರೆ ಕಾರಣ ಉಂಡಕ್ಕ. ಹಾ. ಮಲ್ಲಯ್ಯ ಬುದ್ಧಿವಂತಿಯ ಪನ್ಪುನೆ. ಹಾ, ಬುದ್ಧಿ ಅಂತೀರಿ ಅಲ್ಪ. ಹಾ. ಅನ್ನಂದು. ಅನ್ಯಾಯ ಮಲ್ತೊಂದಿತ್ತೆ. ಹಾ. ಜಂಕ್ಲಿಗೂ ಆ ಬೇಡ ಮಲ್ತಿಲ್ಲ ಅಡ್ಡ. ಹಾ. ಮಾತೈಕ ಆಕ್ಷೇಪ. ಹಾ. ಅಂಚಿನ ದೂರ ಕತ್ತು. I I ಕಟ್ತೀನಿ. ಕೆರಿಯೇ. ಕೇರಿ. ಹಾ, ಯಾರು? ಅಂದ. ಹಾ. ಕಾವಂದಿರ್ಲಿತ್ತದ ವಿಚಾರಣೆ ಮಲ್ತೇರಿ. ಹಾ. ತರೆಕ್ಕಪ್ಪಣೆ ಮಲ್ತೇರಿ. ಆಂಡ ಕೇನೊಡಾಯಿನಂಚಿನ ಉಡುಗೊರೆ ನೆಂಕ್ಲ ಕೆನ್ನೆಗ್ ಹಾ. ಅಪ್ಪೆಗ ಕೊರ್ನ ಪಾತ್ರನು ಕೊರ್ಪುಜಿಂದ ಪಣ್ಣೆಗ್ ಹಾ. ಬೂಡುದ ಬೋದಿಗೆದ ಕಂಬಗು ಗಡಿಪಾಡ್ದು ಬೂಡು ಜತ್ತದ ಬತ್ತ ಎಂಕ್ಲ. ಅಂದ. ಅಪ್ಪೆಮ್ಮನ ಕಳೆವನ್ನ ಅನಾಥರು ಎಂಕ್ಲ. ಅಪ್ಪಣ್ಣ ಎನ್ನ ಬಗ್ಗೆ ನಕಲಿ. ಅಂದಮ್ಮ. ಕೋಟಿ ಜನ. ಎಂದು ಕಾಲಿಗಲ್ದು ಬಂಧಿಸಿ ಕಾಣುತ್ತಲಾಕೆ ಚಂದದಿಂದಲತ್ತಿ ಮುದ್ದಿಸಿ ಅಂದ ಮಗ. ಕಂದರೀರ ನಿಮ್ಮ ಕಾಮ ಇಂದು ಯೋಗ ಬಂದುದೀಯ ತಂದೆ ತಾಯಿಯರನ್ನು ತೊರೆದ ಮಂದ ಭಾಗ್ಯರಿಂದು ನಾವು ಕಂದರಿರ. ಅಕ್ಕ. ಅಕ್ಕ. ಎನ್ನ ಬಗ್ಗೆ ನಕಲಿ. ಅಂದೆ. ಎನ್ನ ಬಗ್ಗೆ ನಕಲಿ. ಅಂದೆ. ಕೋಟಿ ಜನ. ಅಂದಕ್ಕ. ಮೆಗ್ಯಾ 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 ಚೆನ್ನಯ್ಯ. ಅಕ್ಕ. ಯಾನು ಹಾ? ಎಚ್ಚರಿಗಿಡಲ್ಲನಕ. ಇಜ್ಜಿ ಎತ್ತರ ಗಿಡಿಗಳು. ತೆರಿಗಡೆ ಉಳ್ಳಾರೆ. ಎಂಕ್ ನಂಬೆ ರಾವಂದಿಜ್ಜಿ ಮಗ. ಏತ್ ಸಮಯದಿಂಚ ಕನ ಕಟ್ಟೊಂದಿಲ್ಲೆ. ಓ ದೇವೇರೆ, ಏತ್ ಸಮಯದಿಂಚ ಪರಕೆ ಬಣ್ಣೊಂದಿಲ್ಲೆ. ಓ ನಾಗ ಬ್ರಹ್ಮ ದೇವೇರೆ, ಹೊರೆಯನ್ನ ಮೆಗ್ಗೆನಕಲಿ ತೂಪನಂಚಿನ ಯೋಗ ಭಾಗ್ಯನ ಕೊರ್ಲೆ ಎಂದು ಎನ್ನ ಪರಕೆ ದೇವರನ್ನ ಕಾರಮುದಲಿಗೆ ಕಂತಣು ತೋಜುಂಡು. ನಿಕ್ಲೆ ರಡ್ಡು ದನಕಲ ರಡ್ಡು ಉರುಳನ್ನು ಪಾಡ್ದು ಕೆಕ್ಕಿಲಿಗೆ ಪಾಡ್ದು ಎನ್ನ ಕಾರಮುದೇಳು ವೈತು ಕಣತಿಲೆಕ್ಕ ಕಾಣುತ್ತೀರಿ. ಸಂತೋಷ ಅಣ್ಣ ಮಗ, ಸಂತೋಷ ಅಣ್ಣ. ಎಂಕ್ಲ ನನ್ನ ಬೇತೊಲ್ಲ ಬೋಪು ಜಕ್ಕ. ಬಾರಿ ಬಲ್ಲಿ ಅಪ್ಪೆ ಅಪ್ಪನ ಕಡೆ ಉನ್ನ ಜೋಕ್ಲಿ ಇತ್ತಲ್ಲ, ಐಟ್ ಪ್ರಾಯಡ್ ಹಿರಿಯಾಲ ಪೊಣ್ಣು ಮಗಲ್ ಇತ್ತಲ್ಲ, ಆಲು ಪಲ್ಲಿ ಅತ್ತಲ್ಲ ಅಪ್ಪೆಗೆ ಸಮಾನಕ್ಕೆ. ನಿಕ್ಲಿಗೆ ಯಾನು ಪಲ್ಲಿ ಅತ್ತೆ, ನಿಕ್ಲ ಪಾಲಿಗೆ ಯಾನು ಅಪ್ಪೆ ಲೆಕ್ಕ. ಮೂಲೇ ಇತ್ತೋನು. ಅಂದ್. ಅಕ್ಕ, ನಿಕ್ಕ ಮದುವೆ ಆಗ್ತಿರ್ತಾಯ? ಮದುವೆ ಕೆಲವು ಏತ್ ಇಲ್ಲಿ ಬಾಲ್ಯಪ್ಪನ. ಅಕ್ಕ, ಒಂದು ಜೋಕುಲು. ಜೋಕುಲು. ಜೋಕುಲು ಉಂಟು ಗೊತ್ತಾ? ಸುಮಾರು ಏಳೆಂಟು. ಒಂತ ಒಂತ ಉಂಟಲ್ಲ. ಹಾ. ಹೆಣ್ಮ ಅವಡು ನನ್ನ ಒಂಜೆರಡು ಸುರು ಆಡ್ತು. ಎಂಚಿನ ವಿಷಯ ಎಂಚಿನ? ಒಂಜಿಲ ಆತೀಜಿಗೆ ಏಳು ಹೆಣ್ಮ 10 ಪದ್ರಾಡು ಬಂದಿರ್ತಾರೆ. ಜೋಕುಲು ಹೆಚ್ಚ? ಜೋಕ್ಲಿಲ್ಲ ಏರ್ಯಾರು ನಾವು ಎನ್ನ ಹೊತ್ತು. ಬಾವೆ ಊರ್ಡಿಜ್ಜರ. ಬಾದಾಯಿಗೆ ಮಗ. ಅತ್ತ ಊರ್ಡಿಜ್ಜಿನ ಜೋಕುಲಿಜ್ಜಿಂದ ಬನ್ನೊಲಿ ಊರುಡೆ ಇತ್ತದು. ಇಂತ ಕುಸಲ್ದಾಕಲ್ಲ ನಿಕ್ಲು. ಚತ್ತಕ್ಕ. ಬಾವೆ ಊರುಡ್ಲ ಉಲ್ಲೇರಿ, ಉಸಾರ್ಲ ಉಲ್ಲೇರಿ. ಬಾವೆ ಬಾವೆ ಎಂಚೊಲ್ಲೆರು ಮೆಗೆ ಲೆಕ್ಕ ಗಟ್ಟಿ ಮುಟ್ಟ. ದುಮ್ಮು ಅಂತ ಇಂಚೆ ಇತ್ತೀರಿ ಊದ್ ಬತ್ತಿದ ಲೆಕ್ಕ ಇತ್ತೆ ಜಾಗೆ ಇಜ್ಜಂದಿ ಲೆಕ್ಕ. ಮಾತು ತೋರ ಅಂತೀರ. ಅಂದ್ ಇತ್ತೆ ಲೆಕ್ಕ ಹೆಚ್ಚಿಗೆ. ಅಕ್ಕ. ಓ. ಇತ್ತೆ ಹಾ. ಜೋಕುಲಿ ಜನ್ ಬಂಡತ್ತ. ಅಂದಿ. ಎಂಕ್ಲು ನಾಡು ಜನ ಬತ್ತಿ ಜನ. ನಿಕ್ಲಿ. ಎಂಕ್ಲೆ ಜೋಕುಲು. ನಿಕ್ಲಿ ಜೋಕುಲು. ಅಪ್ಪೆ ಈರೆ. ಅಂದ ಅಂದ ಅಂದ. ಮೂಲೆ. ಭಾವನ ಪುದ. ಭಾವನ ಪುದರ್. ಭಾವನ ಪುದಾರ್ ಹೆಂಗ್ ಪನೇರ ಅಪ್ಪನ ಮಗ. ದಾನಿ ಬನ್ನ. ಯಾನ್ ಪನೇರ ಆಪು ಜತ ಬೊಡೆಜಿ ಕಂಡನಿನ ಪುದಾರ್ ಬನ್ನೊಲಿಯ. ಒರ್ರ ಬನ್ನೊಲಿ ಅಕ್ಕ. ಬನ್ನೊಲಿ. ಒರ್ರ ಬನ್ನೊಲಿ. ಅದೇ. ಸೀತಾದೇವಿ ರಾಮನ ಪುದರ್ನ ಬಂತೆರಿಗೆ. ಆ ಸೀತಾದೇವಿ ರಾಮನ ಪುದಾರನ ಬಂಟಾಲಂದು ಯಾರು ಅಲ್ಲ ಬಂಡೆ ಇಂಕ ಸೀತಾ ಜ್ವರ ಬತ್ತ ಸೈವೆ. ಆಂಡ ಒರೋರ ಆಪತ್ತು. ಅಂಡ ಯಾನ್ ಓರಿಡ್ ಬರ್ಪೆ ನಿಕ್ಲಿ ಅರ್ಥ ಮಲ್ತು. ಹಾ. ಇಂದು ನಿಕ್ಲಿ ಇತ್ತೇನೆ ಕಡಲ ಕರೆಗೆ ಬೋಡು. ಹೋದು. ಏ ಪೋಪನ ಇಂಚಿನ ಓಪನ್ ಏನಾಡಿ. ಗೇನೊಡು ಬೋಡು. ಅವಳು ಕಡಲ ಕರೆಗೆ ರಾಶಿ ರಾಶಿ ಉಪ್ಪುಂಡತ. ಹಾ. ಇಂದು ಕಡಲ ಕರೆಗೆ ಬರೀತಿ. ಬುಲ್ ಬುಲ್ ಬುಗ. ಅತ್ತತ್ತಿ ಉಪ್ಪುಂಡೆ. ಆ ಪೊಯ್ಯೆ ಪೊಯ್ಯೆ. ಆ ಆ ಪೊಯ್ಯನ ಪನೀತಿ ತಿರ್ಗಾಣಿದಾಂಡ ಪಟಕ್ಕ ನಿಕ್ಲ ಭಾವನ ಪುದಾರ ಪೊಯ್ಯನ ತಿರ್ಗಾವಡು. ಪೊಯ್ಯೆ ತಿರ್ಗ. ಪೊಯ್ಯನ ಮತ್ತೆ ತಿರ್ಗಾವಣ. ಪೊಯ್ಯೆ ತಿರ್ಗಂಡ ಕಣ್ಣುಗೆ ರಟ್ಟು. ಶಬ್ದ ಶಬ್ದನು ಪೊಯ್ಯೆ ಬರ್ಮ ಶಬ್ದ. ಅವೆಂಚಿನ ಅಂಚೆ ತಿರ್ಗಾವನಿ. ಪೊಯ್ಯೆ. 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 ಪೊಯ್ಯೆ ಪೊಯ್ಯೆ. ಆ ಪೊಯ್ಯೆ. ಅಲೆ. ಓ ದೇವರೇ, ಯಾನಿತ ಬಂಡೆನಾ? ಅಕ್ಕ, ಒರ್ರ ಬನ್ನೊಲಿಯ. ಯಾನಿತ ಪಯ್ಯ? ಪಯ್ಯ. ಅಲ್ಲ, ಉದ್ದ ಬತ್ತುಂದಿಯ. ನಾಲೈದು ಚಿನಾಡಿ ಏತು ಸರ್ತಿಲ್ಲ ಬನ್ನೊಲಿ. ಅಲ್ಲ, ಅವು ಸರಿ. ಹಾ. ಒಂದು ಓಡತ್ತೀರಕ್ಕ? ಮೂರ್ತಿ. ಮುಟ್ಟೆಗ. ಅಂದ ಅಂದ. ಕಲಿಗುಂಟ್ರ. ಅಂದ ಅಂದ. ಆತ. ಯಪ್ಪ ಬರುವೆರತ್ತೆ. ಬರಿಯರೆ ಆಂಡ್ ಆರು ಬತ್ತನೆಟ ಕಾಪೇರ ಅಪ್ಪ ಜಿಂಕ್ಲೆ ಬಾಡ. ಅಯ್ಯೋ ದೇವರೇ, ದಾಲಜ್ಜ ಮಗ ಗಂಜಿಲ ಅರೆಗೆ ಲೆಕ್ಕದ ಹೆಚ್ಚಿಗೆ ಖರ್ಚ ಇರವಲ್ಲಿ ಗಂಜಿಲ ಏನದೊಂದು ಶಕ್ತಿ ಇಲ್ಲ ಅವು ಇತ್ತು ಅಂಡರಿ. ಚಟ್ನಿಲ. ಗಂಜಿಲ ಖರ್ಚೆಚ್ಚಿಗಾರ ಬಲ್ಲಿ. ಖರ್ಚೆ- ಅಂಚಂದು ಇಚ್ಚಿಂದತ್ತು. ಉಂಡು. ಏತಿಲ್ಲ ಉಂಡು. ಏರಿಗ ಖರ್ಚು ಮಲ್ಪೇರತ್ತ. ಹಾ, ಹಾ. ಅಕ್ಕ. ಅಂಚಿನ. ಎಂಕ್ಲೆನ ತೂನಗ ಗಂಜಿ ಚಟ್ನಿ ತಿಂತನಾಯ್ತಲ್ಲ ಕತೋಜು ನನಗೆ. ಇಜ್ಜಪ್ಪ, ನಿಕ್ಲು ಗಟ್ಟಿ ಮುಟ್ಟುದಾಗ್ಲಿ ನಿಕ್ಲೆ ದಾದಾ ಉಂಡು. ಬಜಿಲು ಬನ್ನಂಗಾಯಿ ಕೋರಿ ರೊಟ್ಟಿ. ಇತ್ತೆ ದಾದಾ ಉಂಡು ನಿಕ್ಲೆ. ಅಲ್ಲ ಏ ಅಣ್ಣ, ಅವು ಗುಂಜೊಡ್ಸುನ ಐನಾಜಿ ಪೂಜೆಲು. ನಿಕ್ಲ ಭಾವನ ಸಂಗತಿ ಗೊತ್ತುಂಡ? ಮರ್ಲಿ ಅತ್ತ ನಿಕ್ಲ ಭಾವ. ಅಲ್ಲ ಅಂಚ. ಏ ತರಾಡ. ಕಣ್ಣೆತ್ತ. ಕೋರ್ನ ಕಟ್ಟದ ಮರ್ಲಿ ಇಂದು ಪೂರವೇ. ಅಂದ? ಕಾರಣವೇ. ಇಂದು ಅವೇ ಇರ್ಬೋದು. ಅಯ್ಯೋ, ಹೌದಾನೆ. ಅಕ್ಕ, ಇಂದ ಅಣ್ಣಲ್ಲಿ ನಿನ್ನೊಟ್ಟು ಗೊತ್ತಾಡ. ಅಂದು. ರೊಟ್ಟಿ. ಕೋರಿ ರೊಟ್ಟಿ, ರೊಟ್ಟಿಯಾನ ಮಲ್ಪು, ಕೋರಿದ ಗಜಿಪಾಯ ಮಲ್ಪು. ಅಂದು. ನಿಕ್ಲೆ ಗೊಂಜಿ ಕೋರಿ ಮಲ್ಪಂದಿನ ಎಂಚಿನ ಮಗ. ಅತ್ತ. ಕೋರಿ ರೊಟ್ಟಿ ನಮ್ಮ ತಯಾರು ಮಲ್ತದ್ದು ಏಕ ಬಾವೆ ಬರ್ತದ ಅಂದಾಗ ಕೊರ್ಲುಡೆ ಒಟ್ಟು ಕುಳ್ಳುದು ಉಂಟು. ಸರಿ ಮಗ, ಸರಿ. ಬನ್ನಿ, ಬನ್ನಿ, ಬನ್ನಿ. ಓ ನಾರು, ನಾ ಕಣ್ಣು ಬುಡದನನ್ನ. ಓ, ಮತ್ತೆ ಮತ್ತೆ. ಹೆಚ್ಚಿನವು. ಓಲು. ಹೆಚ್ಚಿನವು. ದಾದವು. ತುಯರ ಬಸಲ ದೊಂಪದ ಮಿತ್ತು ಪೆತ್ತ. ಬಸಳೆ ದೊಂಪ. ಬಸಲ ದೊಂಪದ ಮಿತ್ತು ಪೆತ್ತ ತೋಯ್ತಾನ. ದಾದಿ ಬಸಳೆ ದೊಂಪ ವಿತ್ತು ಪೆತ್ತ ದಾನೆ ಕೆರ್ಪುಡು ಹೋಗು ನೀವು. ಬಸಲೆದ ದೊಂಪದ ಮಿತ್ತತ್ತ, ಬಸಲೆದ ದೊಂಪನ ಒಯ್ತು ಬಾರ್ದ ಐತ ಮಿತ್ತು ಪೆತ್ತ ಉಂಟುಂಡು. ಓ. ಈ ದಾನೆ ಇಲ್ಲ ಉಳ್ಳದ ನಿದರ್ ದಾನೆ. ಮನಿ ಕೊಡ್ತು. ಮಣಿಪೋ ಮಣಿಪಡ್ತಿ ನಿಕ್ಲ ಮರ್ಯಾದೆ ಪಾಪಣ. ದರ್ಜನ ಒಳ್ಳೆ. ಅಪ್ಪಾಗ. ಅವೇ. ಅಂದ ನಿಕ್ಕೆ ಏ! ಈತ ಉದ್ದ ಪುಡಿಕೆ. ಪುಣ್ಯ ತೊಂತ್ಲಿ ಬಿನ್ನೇರು ಬಿನ್ನೇರು. ಬಿಲ್ಲೇನು ಹಾ ಎರಿ ಒಂದು ಅರಿತ ಬಾರಿ ಇತ್ತನಾಡೆಗೆ ಎಲಿ ಬೇರ್ ಗುಡ್ಡಲೆಗೆ ಏಲಿಕೆ ಕೊರಡು ಗಂಜ ಬಿಲ್ಲೇರು ಪೂರ ಬತ್ತಾನ. ಈನ ಬಾವಡಿకి. ಏರಿಯ ಸೈತಿನ ಬೊಂಡದ ಬಾವಿ. ಒಡಿ ಒಡಿ ಏ ನಾಚಿಗೆಟ್ನಾಯ, ಏ ನಾಚಿಗೆಟ್ನಾರೆ ಸರಂಗದ. They ವರ ಇಡೆ ಬಲ್ಲಿ. ಆತೆ. ಬಾರಿ ಅಪರೂಪಡು ಭಾವನಕ್ಕೆ ಬೈದಿರು ವರ ಪಾತಿರ್ಲಿ. ಪಾತೇರಿ ಪಾತೇರಿ. ಇಂದೇ. ಪಾತೇರಿ, ನಾನು ಉಲ್ಲೆ ಪಾತೇರಿ. ಮಂಚಿನ ಪಾತಿರ್ಲಿ ಇಲ್ಲ ಮಕ್ಕಳ ಬತ್ತನಾಗ್ಲಿ ಪಾತಿರುಡು. ಈ ಬಾ ಅಕ್ಕ ಬಾವೆನ ಬಣ್ಣ ಈ ಜನ. ದಾದಾ. ಅಕ್ಕ. ಅರ ಸಂಗತಿ ಗೊತ್ತುಂಡ ನಿಕ್ಲಿಗೂ ಇನ್ನಿಂದ ಭಾರಿ ಆಶ್ಚರ್ಯವು. ಇನ್ನು ರಡ್ಡು ಜನ ಜವನಿ ಅತೆ ಅತೆ ಅತೆ. ರಡ್ಡು ರಡ್ಡು. ಕಟ್ಟಿ ಮುಟ್ಟದ ಜವನಿಯರು ಬತ್ತಿನಿಗೆ. ಆನ ಆನು ಆನ. ತಯಾರ ಕೊಡಿ ಹೋಯ್ತಾರ. ಗೊಚ್ಚ ಅವು ಅಕಲು ಕೋರ್ಕೊಂಡು ಅಕಲ್ ರಡ್ಡೆಲ್ಲ ಪೈಯೆ ಪೈಯೆ ಆ. ಮಲ್ಲತ್ತು ಮಲ್ಲತ್ತು. ನಿನ್ನೊಂಜಿ ಭರಕ್ಕೆ ಬಾಕಿ ಇತ್ತಲ್ಲ. ಒಂಜಿ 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 ತಿರ್ಗಾದ ನಾಲ್ ನಾಲ್ ಕೊಡ್ತೇರಿಗೆ. ಆಂಡ ಇಂದಾಯ್ ಪುಕಾರಿ. ಅಕ್ಕ, ಈ ಮೋನಿನ ಒಲೋ ತೂಯಿಲೆ ಕಾಪು. ಸತ್ಯ ಬನ್ನಡ ಬೈಲ್ಡೆ ಬನ್ನಗ ಮೇರೆ ತೂಯರ ದಿಕ್ಕನಿ. ಎಂಕ್ಲ ಮರ್ಯಾದೆ ಕೇಂಡ ಪಯ್ಯನ್ನ ಗೊತ್ತುಂಡ ಅಂದ ಪೆದಂಬಾತೇರಿ ಸಂಜೆ ರಡ್ಡು ಬಿಡುತ್ತಾ ಎಂಕ್ಲೆ ಎಂಕ್ಲನೆ ಬಿಡ್ತೀನಿ. ನಿಕ್ಲಿ ಏರಿಗೆ. ಬಾವೆಂದು ಗೊತ್ತಿಜ್ಜಾನೆ. ಅಂದೆ ಗೊತ್ತಿಜ್ಜಂದತ್ತ. ಗೊತ್ತಿಜ್ಜ, ಮಲ್ಲೆಜ್ಜಿ ಮಗ. ಗೊತ್ತಿಜ್ಜ. ಗೊತ್ತಿ ಹೆಚ್ಚಿನ ಗೊತ್ತಿದ್ದಂತೆ ಗೊತ್ತಿದ್ದಂತೆ ಅವನಿಗೆ ಎట్ಲ ಆಕಾರಲ್ಲ. ಅತ್ತಪ್ಪ ಗೊತ್ತಿಜ್ಜಂದತ್ತ. ಅಪ್ಪನ ಗೊತ್ತದೆ ಗೊತ್ತಾಗಬೇಕು. ಬಲ್ಲಿ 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 ಸೆಂಡೆಲ್ಲ ತಾಳುಂಡು. ಹೌದಲ್ಲ. ಬಲ್ಲಿ ಬಲ್ಲಿ ಆ. ಒಂಜಿ ಕೆಲಸ ಮಲ್ಪ. ದಾದ ಮಗ. ಎಂಚಲ ಕೋರಿ ರೊಟ್ಟಿ ಆತಂದು ನುಪ್ಪುಲ ಉಂಡು ಪೊಡಿ ಪೊಡಿ ನಮ್ಮ ಉಂಡು. ಹೋಯ್ತೆ. ಹೋಯ್ತು.